ಗಂಟೆ ಪತ್ತೊಂದು ಜಾಂಡು ಮಾರೆ ಈ ಜನ ಓಡ ಪೋತುನು ಮಾತ ಕಡೆಟ್ ಆಣಲು ಪೊಣ್ಣುಲೆನ್ ಕಾಪುನು ಎನ್ನ ವಿಷಯಡು ಬಜೀ ಉಲ್ಟ ಯಾನ್ ಆ ಜನನ್ ಕಾಪುಡು ಕರ್ಮ ಶ್ಯೆ. ಹಾಯ್ ಮೇರಿ ಬುಲ್ಬುಲ್ ಟಿನಿಂಗ್ ಮನಿಗೆ ಡಿಸ್. ಇರ್ನ ಬುಲ್ಬುಲ್ಗ್ ಮಣ್ಣು ಬೂರುಂಡು ತಾಯಿಗೆ ನಾನು ಅರ್ಜೆಂಟ್ ತಿಕ್ಕೆರ ಪನ್ನಿ ಇಲ್ಲದಲ್ಪ ನಾನು ಏಪಲ ತೂಪು ಜರ ಎಂಕಿನ ಅರ್ಜೆಂಟ್ ಬೇಲೆ ಐತನ ಗೊತ್ತುಂಡೆ. ನಿಕ್ ಏನೇನು ಬಿಡ್ತು ಅಂಚಿನ ಬೇಲೆ ಅಂಚಿನ? ಅವು ಮಾತ ಪರ್ಸನಲ್ ಇರ ಪಂಡ್ರ ಆಪುಜಿ. ಓಹೋ, ಐಕ್ ಮಣ್ಣು ಬಿಡ್ನು ನಾ ರೋಸ್ ದಿದನು. ಉಂದಾದಿ ಒಂಜಿ ರೋಸ್ ಕಂತಿ ನೀರು. ಮಗ. ಒಂತೆ ಸಂಪಿಗೆ ಮಲ್ಲಿಗೆ ಮತ್ತ ಕನೈದೋಡು. ಸಂಪಿಗೆ ಮಲ್ಲಿಗೆ ತಾನೆ ಮರಣ ಬತ್ತಿನ. ಅತ್ತಿ ದೇವರಿಗೆ ದಿಯರಾತು. ಅವು ನಿಕ್ಕನ ದಿನ. ಓ ಎಂಕ. ಹಾ. ಓ ಪೊರು ಪೊರು ಪೊರು. ಶ್ಯೆ. ಏರ್ನ ಫೋನ್ ಮಾರಾಯ್ತಿ ಅಲ್ಲಿ ಒಂಜಿ ಪಾತ್ರದ ಮುಗಿಪರ ಆಪುಜ ಗಲಿ ಗಲಿಗೆ. ಅವು ಇಲ್ಲದಕ್ಕಲ ಫೋನ್ ಅಕ್ಕಲ ಪಂಡ್ರ ಆಪುಂಡ ಯಾನ್ ಇರ್ನೊಟ್ಟಿಗೆ ಪಾರ್ಕ್ ಬೈದೆ ಅಂದೆ. ಏ, ಅವು ಪಂಡ್ರು ಈ ತಾನೇ ಇತ್ತೈತೆ ಆ ಪಾತ್ರೆ ನನಗೆ ಬೆಚ್ಚಾಪುಂದಾನೆ. ಇಜ್ಜಪ್ಪ ಅವೀರ್ ಎನ್ನ ನಂಚ ನಮ್ಮ ಏಪಲುಂಡತೆ ಪಾಸಿಟಿವ್ ಥಿಂಕ್ ಮನ್ಪುಡು ನೆಗೆಟಿವ್ ಥಿಂಕ್ ಮನ್ಪರ ಬಲ್ಲಿ. ಪಾಸಿಟಿವ್ ನೆಗೆಟಿವ್ ತಾನೆ ಎಂಕ್ ಕೊರೋನಾ ಉಂಡ ಎಂಕಿನ ಪಕ್ಕಡಿಗಿನ. ಹಲೋ ಲಾಲಿ ಲಾಲಿ ಕ್ಯಾಂಡಿ ಕ್ಯಾಂಡಿ ಯಾರ್ ಬೇಕು candy candy double mango double mango ice candy ice candy ಬೆಲ್ಲಕ್ candy ಬೆಲ್ಲಕ್ candy. ಅದೇ. ಅಣ್ಣ ಎಡ್ಡೆ ಐಸ್ ಐಸ್ ಕ್ಯಾಂಡಿ ಉಂಟು ಎಡ್ಡೆ ಚೀಪೆ ಉಂಟು ರೆಡ್ ಕೊರಡೆ. ಮಕ್ಕ ಐಸ್ ಕ್ಯಾಂಡಿ ಚೀಪ್ ಎಪ್ಪಂದೆ ಕೈ ಪೆಪ್ಪುನ ಮತ್ತೆ ಪೇ ಪೇ. ಅಣ್ಣ ಅಣ್ಣ ಎಡ್ಡೆ ಬೆಲ್ಲ ಕ್ಯಾಂಡಿ ಉಂಟು ಕೊರಡೆ. ಬೆಲ್ಲ ಬೆಲ್ಲ ಎಲ್ಲ ನಿನ್ನ ಅಮ್ಮೆರ್ನ ಸಾವಿತ್ರ ಐಕ್ ಪಾಯ್ಸೋ ಪಾಡು ಮತ್ತೊಂದು ಪೋಪಣಜ್ಜ. ಹಾಯ್ ಮೀನು ಮಾರುವೇನ ಐಸ್ ಕ್ಯಾಂಡಿ ಮಾರುವೇನ ಅಂದು ಗೊತ್ತಾಪ ಜೊತೆ ಆಯ್ನ ವಾರ್ನುತಿಯಾನ ಹಾವ್ ಮೀನು ಮಾರುನಪ್ಪ. ಆತ. ಮುಕ್ಕಲ್ದ ಮಾತು ದಾದಿ ಪಾರ್ಕ್ ಬಾತನಕ್ಲಿ ಉಪ್ಪದ್ರ ಕೊರ್ಪುನು. ಏರ್ನ ಫೋನ್ ಮಾರೈತಿ ಅವರ ಪಾತಿರದ ಮುಗಿಪೆರಾಪುಜ. ಇಲ್ಲದಕ್ಕಲ ಫೋನ್. ಇಲ್ಲದಕ್ಕಲ್ಲ ಪಾತಿರಪ್ಪಗ. ಹಲೋ ಹಾ ಪನ್ನೆ ದಾದಿ ಯಾನ್ ಕದ್ರಿ ದೇವಸ್ಥಾನಡುಲ್ಲೆ ದೇವಸ್ಥಾನಡು. ಕದ್ರಿ ಪಾರ್ಕ್ ದೇವಸ್ಥಾನ ಪಾತೀನಿ. ಪನ್ನತ. ಸರಿ ಸರಿ ಯಾನ್ ಬೊಕ್ಕ ಫೋನ್ ನನ್ನ ಪೇರೆಗೆ ಬಾಯ್. ಈ ಎಣ್ಣೆ ಎದುರುಡೇ ಇಲ್ಲದಕ್ಕಲ್ಲ ಈ ನಮ್ಮನೆ ಸುಳ್ಳು ಬಿಡುಪ ಮಾರೈತಿ ಬೊಕ ಎಂಡೆ ಎತ್ತು ಸುಳ್ಳು ಬಿಡ ಇಲ್ಲ ಕೊಟ್ಟು. ಪಂಡತೆ ಅವು ಮಾತ ಪನ್ನೀರ್ ಆಪುಜಿ ಇಲ್ಲದಕ್ಕಲ್ಡ. ಅಂದ ಈ ಪಾರ್ಕ್ ಬಣ್ಣ ಇಲ್ಲದಕ್ಕಲ್ಲ ಪಂತಿಜನ. ಇಲ್ಲದಕ್ಕಲ್ಡ ಪನುಡಿ ಈ ರೇಪಲ್ ಇಲ್ಲೊಂಚಿ ಬರ್ಪುಜರ ಅವೆ ಸ್ಪೆಷಲ್ ಅದೇನಕ್ಕಲ್ಡ ಪನುಡ ಅತಿ ಈರೊಂಜಿ ಪಾರ್ಕ್ ಬರ್ರ ಪನ್ನಗ ಈ ಕದ್ರಿ ಪಾರ್ಕ್ ಬರ್ರ ಪನ್ಪುನ ಒಂಜಿ ಟ್ರೀ ಪಾರ್ಕ್ ಮಾತ ಬರ್ರ ಪನೋಡು. ಕದ್ರಿ ಪಾರ್ಕ್ ಡಿಜ್ಜಂದಿನ ಟೀ ಪಾರ್ಕ್ ಎಂಚಿನ ಉಂಡು. ದಾದ ಉಂಡುಂದ ಅಂಚಿಡ್ ಕಡಲುಂಡು ಇಂಚಿಡ್ ಪಾರ್ಕ್ ಉಂಡು ಮೂಲ್ ದಾದ ಉಂಡು. ಮೂಲು ಪಾರ್ಕ್ ಉಂಡು ಆಮೇಲೆ ಬಸ್ ಹೋಪುಂಡು ಇಲ್ಲತ್ತೆ ಬತ್ತಿನತ್ತ ಭಂಡಾರ ನೇಮ ಮರೆ. ಅಣ್ಣ ಆ ಕೇರಿದ ರಡ್ಡು ಒರಿದುಂಡು ಕೊರಡೆ ಇಜ್ಜಿಡ ನೀರಾಪುಂಡಿಯೇ. ನೀರಾಡ ಹಂಚಿ ಕೊಡೋದು ಗುಪ್ಪಿಯ ಅದೇ ನಿಕ್ ಈ ಪಾರ್ಕ್ ಬೇಟೆ ಏರ್ಲ ತೋಜರ ಎಂಗ್ಲ್ ಮಾತ್ರ ತೋಜುನ ಗಲಿ ಗಲಿ ಉಪ್ಪತ್ರದ ಮಾರಿ ಈ ಎಂಗ್ಲಿಗೆ ಐಸ್ ಕ್ಯಾಂಡಿ ಮಾರ್ರೆ ಬರ್ಪುಣ ಹತ್ತು ಮೊಲೆಗೆ ಓಂಗೆರ ಬರ್ಪುಣ ಸತ್ಯ ಬರೋಣ ಮಗ. ಹ್ಞೂ ನೆಕ್ಕಲಾಯಿ ನಾಲ್ಕು ನಡೆದು ಬಲ್ದೆ ತೊನ್ನಡ್ಡೆ. ಅಲ್ಲಿ. ಓ ರಾಮ ಮೂತಿ ಕಾಸ್ತೆ ಉಂಟಾವ ಹಾಯ್ ಪನ್ನ ಡೈಲಾಗ್ ಏನ ನಮ್ಮ ಈ ಕುಡಾರ ಬಿಲ್ಲಿ ಬತ್ತ ಅಂದಾನ ನಾನು ಕೆರ್ತು ಮಗ ನಿನ್ನ ಐಸ್ ಕ್ಯಾಂಡಿದ ಬಾಕ್ಸ್ ನೀನು ಪಾಡುವೆ ಆಗ ಐಸಿ ಹೊಡಿತಿಲ್ಲ ಕಾವಡು ಅದ. ಅಂದಿ ಆಯ್ ಮಕ್ಕರ್ ಮನ್ಪುನ ಇಂಕ್. ನಮ್ಮ ಚಾಲು ಈ ಮೂಡ್ ಔಟ್ ಆಫ್ ಈ ಮೂಡ್ ಔಟ್ ಅಂತಂದ್ರೆ ಯಾನ್ ಪೋಯೆ ಯಾನ್ ಈ ಮೂಡ್ ಅಂದಿ ಆಂಡಲ್ ನಮಕ್ ಐಸ್ ಕ್ಯಾಂಡಿ ತಿನ್ನೋ ಅಂತೆ ಪಾತೆರ್ದಲೆ ಅತ್ತೆ. She ice candy ತಿಂದು ಪಾತೆರ್ನಗವು ಇಡೀ ದುಡಿ ಜುಮ್ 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 ಪನ್ಪು. ಇಜ್ಜಪ್ಪ ಎಡ್ಡೆ ಆಪುಂಡವು. ಶೀತ ಪುಡ್ಚವು. ಅಂಚ ನಮಕ್ ಪೆಪ್ಸಿ ದೆತ್ತೊಂದಲೆ ಅತ್ತ. ಇವಿ ಅದು ತಿಂದ್ರಲ್ಲಿ ಎಂಕಟಾವಜಿ ಎಂಕಾಯಿ ಪುದರ್ಗೆ ನಿನ್ನೆ ಏರ್ ನಾವು ಟೀರಿನ್ ಟೀರಿಂದು ಮೆಸೇಜ್ ಬರೋಂದೆ ಪುಡು. ಅವು ಕಸಿನಿ. ಕಸಿನ್. ಹ್ಮ್. ಯಾಂತು ಒಂದಿನ ಕಸಿನ್ ಏರಿಯವು. ಅವೆರಡ ಪಂಡ್ರಾಪುಜಿ ಅವು ಸೀಕ್ರೆಟ್ ಸಸ್ಪೆನ್ಸ್ ಅವು. ಏರಿ ಏರಿ. ಅವನ ಕಸಿನ್ ಇರಗೆ ಇಂಟ್ರೊಡ್ಯೂಸ್ ಮಂತ್ ಕೊರ್ಪ ಏನತ್ತೆ. ಹಾಯ್. ಈ ರೈಸ್ ಕ್ಯಾಂಡಿ ಮಾರನ ಪಿರ ಬತ್ತೇನಾ? ಆರತಿ ಮಗ. ನಾನು ಎಕ್ಕಡ ಬನ್ನ ಸಸ್ಪೆನ್ಸ್ ಸೀಕ್ರೆಟ್. ಈರು ಹಾಯ್ ಹಾಯ್. ಏ, ಈ ದೇವಸ್ಥಾನ ಉಂಡುಲ್ಲ ಬಂಡ ಅದು ಬೇಗ ಪಾರ್ಕ್ ಬತ್ತಾಣ. ಹಾ, ದಾದುಂಡು ಈರ್ ತಿಕ್ಕೋ ಬಂಡರತ ಮುಲ್ತು ಸೀದಾ ಬತ್ತೆ. ಮಲ್ಲ ಮೂಲ ದಿಕ್ಕೇತ. ಹಾ. ಒಂದು ಪಲ್ಲೆಕೊಂದು. ಉಂದು ಎನ್ನ ಬ್ರದರ್. ಬ್ರದರ್. ಹಾ. ಹೆಂಚಿನ ಐತೆ ಬ್ರದರ್ ನಕಲನ್ನೆಲ್ಲ ಪಾರ್ಕ್ ತೋರ್ಪೇರ. ದಾದುಂಡಿ ಮನಸ್ಸಿಟ್ಟಿತ್ತು ಏರ್ನೊಟ್ಟಿಗೆಲ್ಲ ಬರೋದು. ಏ. ಓ. ದಾದ ಬತ್ತೀರ್ನಿಯಾ ಯಾನು ಇಂಚಿನ ಏರು? ಉಂದೇನ ಲವ್ವರ್. 2 ವರ್ಷ. ಲವ್. ಅಂದ್. ಮಗ ಯಾನು? ಪಂಡತೆ ಈರನ್ನ ಬ್ರದರ್. ಈ ದಾದ ಬಾತಿರ್ನಿಯಾ? ಅಂದಿಯೇ ಯಾನಿರ್ನ ಆಮೋಕಿದಿದ್ದೀಡೆ ಬೈದಿನ ಅತ್ತು ಯಾನಿರ್ನ ಇಪ್ಪನ ಪಲ ಎಂದೇ ಎನ್ನದಿನಿ ಅಂಡ ಇಮ್ಮೇರ ಅಂಚತ್ತು ಎನ್ನ ಏಳೇಳು ಜನ್ಮೊಡ್ಲ ಬೇರೆ ಎನ್ನಾರ ನಾನು ಎನ್ನಿದೆ. ಮಗ ಎನ್ನೊಟ್ಟಿ ತಿರುಕಿನ ಪತ್ತಿನ ಪುರ. ಅಯ್ಯೋ ಅವ್ಯಾನ್ ಪಂಡತೆ ಎನ್ನ ಇಲ್ಲದಕ್ಕೂ ಮಾತಿರ್ಲಿರೇನು ಎನ್ನ ಪಲ ಎಂದೇ ಎನ್ನೊಂದಿತ್ತೇರು ಅಂಚನೆ ಯಾನ ಸಲಿಗಡಿ ಇರ್ನೊಟ್ಟಿಗೆ ಇತ್ತೆ ಆತೆ ಇಂದೆ ಅಂಡ ಯಾನ್ ಏಪಲ ಪನ್ಪುಜಿ ಈರೇನ ಮೋಕೆ ಮಂತಿನ ತಪ್ಪೊಂದು ಯಾನ್ ಏಪಗ್ಲ ಪನೆ ಅಂಡ ಎನ್ನ ಮನಸ್ಸುಲ ಆ ಭಾವನೆ ಉಂಡಪ್ಪ ಅಂದ್ ಈರ ಆಲೋಚನೆ ಮಂತದೋಡು ಇಂದೆ ಮೋಕೆ ಪನ್ಪುನವು ಅವು ಮಾತೆರಗ್ಲ ಒಂಜೆ ಬಾಲೆ ಅಪ್ಪೆನ ಮೋಕೆ ಮನ್ಪುನ ದುಪ್ಪಡು ಅಪ್ಪೆ ಬಾಲೆನ್ ಮೋಕೆ ಮನ್ಪುನ ದುಪ್ಪಡು ತಂಗಡಿ ಪಲೆಯನ್ ಮೋಕೆ ಮನ್ಪುನು ಅಪ್ಪೆ ಅಮ್ಮೆನ್ ಮೋಕೆ ಮನ್ಪುನು ಇಂದು ಮಾತಲ ಒಂಜೆ ಇಂದೆಕ್ ಮಾತೆಕ್ಲು ಉಪ್ಪುನ ಪುದರು ಅವು ಮೋಕೆ ಲವ್ ಅಂಡ ತೂಪಿನ ದೃಷ್ಟಿ ಮಾತ ಬೇತೆ ಬೇತೆ ಇತ್ತೆ ಪನ್ಲೆ ಈ ಮೋಕೆಡು ಎನ್ನದಲ್ಲ ತಪ್ಪುಂಡೆ. ಇಜ್ಜಪ್ಪ ಈ ಪಂಡಿನ ಸರಿ ಯಾನ್ ಲವ್ ವಿಷಯಡೊಂತೆ ಅಮಸರ ಮಲ್ತೇನ ಮಲ್ಲೆಚ್ಚಿ ಇತ್ತಾಂಡ್ಲ ಈ ಲವ್ಕು ಕ್ಲಾರಿಟಿ ಕೊರಿಯತ. Thanks anyway, advance marriage life. ಅರೆ ತೂನಂತೆ ಪಾಪದ ಜನತೆಲ್ಲ ತೋಜು ನಿನ್ನ ವಿಷಯ ಅಂತೆ ಮನಸ್ಸಿಗೆ ಮಸ್ತ್ ದೆತ್ತೊಂದು ಹರ್ಟ್ ಮಲ್ತೊಂಡೇರ ಅಂದತ. ಏರ್ನ ಮನಸ್ಸು ಏರ್ನ ಮಿತ್ತಲ ಉತ್ಪುಣೊಂದು ಏರೇ ಗೊತ್ತುಂಡಿ ಅರೆ ಗೊರಕ್ಕ ಹರ್ಟವು ಬಟ್ ಆಂಡಲ ಮಲ್ಲೇಜಿ ಅರೆ ಕೊಂಚ ಕ್ಲಾರಿಟಿ ತಿಕ್ಕಣತೆ. ಹಾ ಪಲ್ಲೆಕ ಇನ್ನು ಎಂಕ್ ಟ್ರೀಟ್ ಅಲ್ಪ ಕೊರ್ಪಾರು. ಟ್ರೀಟ್. ಹಾ. ಅವು ಸಸ್ಪೆನ್ಸ್ ಬಲ ಪೋಯ್. ಹೋಯ್.